तुला इंगला रूबीन पुराना कुजाल पुरा देत झाल्या का तोजी रूबी अंकलना पोय बिर्याणी खानाकना पोया बिर्याणी दारी पुरा भातंदार काना पोय पंपून दादा पोय ಕೊಕ್ಕಲ ಕನಕ पोय ಕೊಕ್ಕಲ ಕನಕ ಮಾಡಿದ್ದಿ पोय ಏತ್ ಕಿಲ ಕನಕ ಒಂಜಿ 5 ಕಿಲೋ ಕೊಕ್ಕ ಕನಕ ಎಂಕ್ಲೆಗ್ ಸಿದ್ಧಗಟ್ಟ ಎಪಿದಾಡು ಒಂದಿಲ್ಲ ಫ್ರೆಂಡ್ಸ್ ಯಾನು ಅಂತ ಬಿರಿಯಾನಿ ಮಲ್ಪುಗ ಅಂದು ಅಂಚ ಸಿದ್ಧಗಟ್ಟೆಗೆ ಪೇಂಟೆಗೆ ಎಂಕಲ್ನ ಊರು ನಮ್ಮ ಊರು ಸಿದ್ಧಗಟ್ಟೆ ಪುದಾರು ಸಿದ್ಧಗಟ್ಟೆ ಅಂಚ ಪಿದಾಡು ಒಂದಿಲ್ಲ ಪಿದಾರ್ದಾಂಡು ನಾನು ಡ್ರೆಸ್ ಬಾರ್ದು ಪೋಪುನು ಒಂದು ಬಿರಿಯಾನಿ ಅರಿ ಕನಕ ಮೊಕ್ಕ ಐಕ್ ನೆಯ್ಯಿ ಪುದೀನ ಕೊತ್ತಂಬರಿ ಸೊಪ್ಪು ಪೂರ ಉಂಡು ಎನ್ನ ಅತ್ತಿಗೆ ಒಳ್ಳೆರು ಅದು ಸೋಕು ಬಿರಿಯಾನಿ ಮಲ್ಪು ಇರ್ಗೆ ಮುಂಚ ಅಕ್ಲೆಲ್ಲ ಬೊಂಬಾಯಿ ಹೋಗ್ಬೇರು ಎನ್ನ ಮಗಲ್ ಪನ್ನು ಒಂದಿತ್ತು ಮಾರಿ ಟೇಸ್ಟ್ ಆಪ್ ನಿಂಗೆ ಅಕ್ಕ ಎನ್ನ ಅತ್ತಿಗೆ ಬಿರಿಯಾನಿ ಮಲ್ತೀನಿ ಅಂಚ ಕೊನಾರೆ ಪೋಯಿ ಇಂದು ಅಂಚ ಆಂಡು ಪಿದಾರ್ದು ನಾನು ಪೋಪುನು ಬಿರಿಯಾನಿ ಮಲ್ಪುನ ಲಾಸ್ಟ್ ಮುಟ್ಟ ತೂಲೆ ಎಂಚ ಬಿರಿಯಾನಿ ಮಲ್ಪುನು ಒಂದು ಮಾತೆಲ್ಲ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಎಂಕ್ ಪ್ಲೀಸ್ ಏರ್ ಪೂರ ಫಸ್ಟ್ ಟೈಮ್ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಅಕ್ಲೊಂಜಿ ಫಸ್ಟ್ ಒಂದು ಸಬ್ಸ್ಕ್ರೈಬ್ ಮಲ್ತು ಲೈಕ್ ಕೊರ್ಲೆ ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ನನ್ನ ಪೋಡು ಮಾತ್ರ ಡ್ರೆಸ್ ಪಾರ್ದು ಪೋಂದುಲ್ಲ ಸಿದ್ಧಾಟದ ದೆಪ್ಪುಜಿ ವೀಡಿಯೋ ಹೆಚ್ಚ ದಯವಾಣಿ ನಾನು ಮಸ್ತ್ ಸರ್ತಿ ಪಾಡ್ದೆ ನಮ್ಮನ ಪೇಂಟದ ಸಿದ್ಧಗಟ್ಟೆದ ಸಂಗಪೇಟದ ಪೂರ ವೀಡಿಯೋ ಮಲ್ತದ ಐಕ್ ನೆಕ್ ಒಯ್ತಲ್ಲ ಮಲ್ಪುಜಿ ವೀಡಿಯೋ ಬಿರಿಯಾನಿ ಮಲ್ಪುನ ಎಂಚ ಬಂದು ಎನ್ನ ಅತ್ತಿಗೆ ಮಲ್ಪುನ ಎಂಚ ಬಂದು ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲೆ ಗೊತ್ತಾಪುಂಡು ನಿಕ್ಲೆ ಎಲ್ಲ ಟ್ರೈ ಮಲ್ಪೊಲಿ ಅಂಚೇನೆ ನಾನು ಸಿದ್ಧಾಟೆ ಪೋದು ಬರ್ತದ ಬೊಕ್ಕ ಬಿರಿಯಾನಿ ಮಲ್ಪುನು ತೂಕ ಪೋದು ಪೂರ 11 ರೂಪಾಯಿ ಕುಕ್ ಮಸ್ತ್ ಚೀಪ್ ಉಂಟು ಕುಕ್ಕದಲ್ಲಿ 12 kg ಕುಕ್ಕ ಅಂತೆ 12 kg ಕುಕ್ ಉಂಟು ಬೊಕ್ಕ ಪುದೀನ ಆರೆದನ್ ಸನ್ಫ್ಲವರ್ ಮತ್ತು ಆರೆದೆಣ್ಣೆ ತೆಂಗಿನ ಎಣ್ಣೆ ಪೂರ ಉಂಟು ಕಚ್ಚಂಬಾರು ಮಲ್ಪರೆ ದೆಕ್ಕರೆ ನೆಟ್ಟು ಪೂರ ಉಂಡು ನೀರುಳ್ಳಿ ಲಿಂಬು ಬಡಸೊಪ್ಪು ಬೀಜ ಚೂರಂತೆ ಈತ್ ಬೀಜಗೂ 30 ರೂಪಾಯಿ ಮುಮ್ಮೆಂಕ್ಲೆಲ್ಲಾಡು ಇತ್ತು ಬೀಜ ಪುಂಡಿ ಪುಂಡಿ ತಿನ್ನೊಂದಿತ್ತೆ ಎಂಕುಲು ಅಂಚ ಒಂಜೊಂಜಿ ಪುಂಡಿ ಬೀಜ ತಿನ್ನೊಂದಿತ್ತ ಮಲ್ತೊಂದುಪ್ಪುನಾಗ ಆಯ್ತಾ ಬೀಜ ಇಜ್ಜಿ ತುಕ್ಕ ಪಾಂಡಲ ಮಲ್ಪರ ಆಪುಂಡ ಬೀಜದ ಪೂರ ಅಂದು ತೂಕ ಬಿರಿಯಾನಿ ಮಲ್ಪನಾಗ ಪೂರ ತೊಜ್ಪವಯ್ಯ ಎಂಚ ಬಿರಿಯಾನಿ ಮಲ್ಪನೊಂದು ತಂದು ತೋಲೆ ಬಿರಿಯಾನಿ ಮಸಾಲ ಕಂದು ಪೊಡಿಲ ಕನಪ್ಪಾಯ ದಯಬಂಡ ಕಡೆದೆಲ್ಲ ಪಾಡ್ರೆ ಉಂಟು ಪುದೀನ ಒಂದು ಪೂರ ಬೊಕ್ಕ ಪೇಸ್ಟ್ ಕಬಾಬ್ ಮಲ್ಪಾರೆ ಉಂಟು
ಕೋರಿ ಉಂಟು 4 kg ಕೋರಿ ಕಾಣುತ್ತಾಯ ಮಗ್ಗಿ ಕಾಸು ಪಾಡುವೆ ಬಂಡೆ ಅಡೆಗೆ ಪಾಡುವೆ ಕೊನೋದು ಬಾಲ್ಯ ಕೋರಿಯಿಂದ ರಡ್ಡಿಗೆಲ್ಲ ಕಬಾಬ್ ಮಲ್ಪಾರೆ ಮತ್ತು ರಡ್ಡಿಗೆಲ್ಲ ಬಿರಿಯಾನಿ ಮಲ್ಪಾರೆ ಅಂಚ 1 kg ನೀರುಳ್ಳಿ ಮುರಿದ್ಯಾ ಕಬಾಬ್ 2 kg ದಾದ ಕಬಾಬ್ ಮಾಡ್ತೀನಿ ಹಾಗೆ ಆಯ್ತಾ ಮಸಾಲ ಕಮ್ಮಿ ಪಾನ್ ಎಷ್ಟು ಮಂಗಿ ಎಷ್ಟು ಸೇರು ಐಡಿಯಾರ್ 4 ಸೇರು 4 ಸೇರ್ತು ಬಿರಿಯಾನಿಯಾ ನಾನು ಅತ್ತಿಗೆ ತೂಲೆ ಬಿರಿಯಾನಿ ಮಾಡ್ತೊಂದುಲ್ಲೇರು ನರಿ ಪಾಡ್ದಾಂಡು ಪೂರ ತೆಕ್ಕೆ ಪೂರ ಪಾಡು ಒಂದುಲ್ಲೇರು ಆಮೇಲೆ ಮುಂಚದಲ್ಲೇ ಉಪ್ಪು ಆಡ್ರಂಡ ಎತ್ತು ಪಾಡುವರಕ್ಕ ಉಪ್ಪು ಎಣ್ಣೆ ಈ ತೊಂಜಿಗೆಲ್ಲ ನೀರುಳ್ಳಿ ಉಂಟು ನೆಟ್ಟು ಸೋಕು ಫ್ರೈ ಆವೋಡು ಪುದೀನ ಆತೇನು ಪುದೀನ ಎಲ್ಲ ಶುಂಠಿಲ್ಲ ಆತೆ ಪುದೀನ ಶುಂಠಿ ಒಟ್ಟಿಗೆನೆ ಕಡೆ ಪುನಃ ಏನು ಕೊಂಚಿ ಒಂದು ಕಾಯಿ ಮುಂಚೆ ಬಾರ್ದ ಮುಪ್ಪಾಂಡುತ್ತಲ್ಲೇ ಕಡೆ ಅಂದ್ವತ್ತೆ ಪುದೀನ ಅದಕ್ಕ ಕೊತ್ತಂಬರಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಕಡೆ ಏನಿತ್ತೆ ಪೂರ ಕಡೆ ಒಟ್ಟು ನನ್ನ ಕಾಯಿ ಮುಂಚೆಲ್ಲ ಟೊಮೆಟೊ ಅಲ್ಲ ಅದೇ ಟೊಮೆಟೊ ಕಡೆ ರಜ್ಜಿ ಶುಂಠಿ ಒಂದು ನೂರಿ ಉಂಡು ಯಾವ ಪೂರ ಪೇಸ್ಟ್ ಇಲ್ಲ ನೀರುಳ್ಳಿ ಅದು ಫ್ರೈ ಆಂಡು ಕೆಂಪಾವಡದೆ ಕಾಣತ್ತೆ ನನ್ನ ಕೂಡ ನೆನ್ನು ಕೂಡ ಕೊದಿಪಾವು ನೆತ್ತ ಪಂಡ ಅಂತ ಪುದೀನದ ಪೂರ ಕಾಟು ಪೋನೆಟ್ಟ ನೆನ್ನು ಕೊದಿಪಾವು ಬರ್ತೀನಿ ಕೆಲ ಕೂಡ ನೀರುಳ್ಳಿ ಹಚ್ಚಿನತ್ತೆ ಮಲ್ಪನು ಐ ಕೂಡ ರಡ್ಡು ಗಂಟೆ ನೀರಿದ್ದ ರಡ್ಡ ಮುದ್ದ ಹಾಲು ಗಂಟೆ ಟೊಮೆಟೊ ಅದು ಐನತ್ತೆ ಟೊಮೆಟೊ ಎಣ್ಣೆ ಕೊದ್ದು ಫ್ರೈ ಆಗೋಣ ಅದಕ್ಕೊಂದು ಪೂರ ಮಾಡತ್ತೆ ಕೊರಡಿ ಇಟ್ಟುಂಡು ನೀರುಳ್ಳಿ ಮೇಲ್ಗೆ ನೀರುಳ್ಳಿ ಫ್ರೈ ಮಾಡ್ತಿತ್ತನ ಅದು ಕಲ್ಲರ್ ನಿಕ್ಲೆ ಬೋಡನ ಕಲ್ಲರ್ ಪಾಡ್ಲಿ ನಿಕ್ಲೆ ಬೋಂಡ ಕಲ್ಲರ್ ಪಾಡ್ಲಿ ಒಟ್ಟು ಚಿನ್ನ ಪಾಡೋಡು ಇಜ್ಜಿ ಐಟು ಬಿರಿಯಾನಿ ಕರೆಕ್ಟ್ 4 ಸೇರಿ ಬರ್ತದೆ ಈಗ ನೀ ಬಚ್ಚಾರ ಲಾಸ್ಟ್
ಒಂಜಿ ಬುಚ್ಚಜ್ಜಿ ಇತ್ತ ಒಂದು ಎಲ್ಲೆಗೆ ಬರು ಅಂತ ಹೇಳಲ್ಲ ಕಟ್ಟ ಅಂತಿದೆ ಕಡೆ ಉಳಿತೆ ಬಾಡ್ಬೇಡ ಆತನ ಬೆಕ್ಕುದು ಅಂದು ಹಾಡೌದಾ ಇರ್ಬೇಕು ನಾನು ಒಂದು ಮತ್ತ ಇರ್ಲಾಕ್ಲಿ ಕಾಯ ಸೈಡ್ ಬಾಡ್ ಸೈಡ್ ಸೈಡ್ ಅಕ್ಕನದು ಈಜ ಪೂರ ಬಾಡಿಯಲ್ಲ ಯಾರು ಪೂರ ಒರಿ ఉంది ನಿನಕ್ಕ ಪೂರ ಮಾಡಲಿ ಒಂದು ಬಿರಿಯಾನಿ ಬೇತನ ಇದು ಕಂತಿನ ఒక ಮುರಂದನೆ ಕಾಜಿ ಬಿದ್ದಾನೆ ಉಪ್ಪಿನಕಾಯಿ ಬಾರ ಕೂಡ ಪಾಡೊಚ್ಚಕ್ಕ ಬೆರಿಟ್ ಪೋನುಂಡು ಪುಚ್ಚೆ ಮಗಲ್ನೆನ್ನ ಬಯಸಿನ್ಗೆ ಏನೊಂದು ಹೋಪು ನಾವು ಬೆರಿಕ್ ಜಿಜ್ಜಿ ಎಲ್ಲ ಸುಬಾಂಡಿ ಬತ್ತಿರು ಬರಡು ಅಗುತ್ತ ಮಲ್ತೊಂದುಂಡಾತ ಕೈ ದಮ್ ಬಿರಿಯಾನಿ ಅದೇ ಅಂದ್ರೆ ಪಾಡ್ದೆ ಖಾಲಿ ಅವು ಅವ ಅಂದ ದಮ್ ಬಿರಿಯಾನಿ ಆವಲಿದ್ದ ಮೇಲ್ದು ಇದು ಬುಡಿಯ ತೊಂದರ್ದಾರ ಮಕ್ಕ ಸೂವತ್ತೊಂದುಂಡಕ್ಕ ಬೊತ್ತಾರ ಬಲ್ಲಿ ಬಂಡಾರ ಸೂರು ಬೊತ್ತಾರ ಪಾಯಸ ಒಂದುಂಡು ಅತ್ತಿಗೆ ನನ್ನ ಸೇವಿಗೆದ ಪಾಯಸ ಅಕ್ಕ ಕೂಡ ಐಕುಂದು ಗೋಡಂಬಿ ದ್ರಾಕ್ಷಿ ಹೆಜ್ಜಿ ಕೂಡ ಮಕ್ಕಳಿಗೆ ಅಡೀಕ್ ಅವು ಅಡೀಟುಂಡದೆ ಬಿರಿಯಾನಿ ರೆಡಿ ದಮ್ ಬಿರಿಯಾನಿ ಚೆನ್ನಕು ಉಂಡ ಅಡಿಟುಂಡಾಯ್ತು ಒಂದ ಹೆಚ್ಚಿಗೆ ಕೋರ್ಲಕ್ಕೊಂದು ಬಲ್ಕುದುಂಡಿಗೆ ಉಪ್ಪು ಜಾಸ್ತಿ ಉಂಡದ ಹಾಂ ಈರು ಮಿಡ್ಲುಡ್ದೆ ದೊಡ್ಡ ಮಾಮ ಅತ್ತು ಮಾಮ ಅಂಚೆ ಉಪ್ಪು ಉಂಟು ಕಡಿಟ್ ನಿಕ್ಕೆ ತಾನೇ ಕಡೆಸು ಜಿಂಡಲ್ಲ ಕೋರಿಲಾಕೊಂದು ಬರ್ದ ಅತ್ತಿಯ ಕೋರಿ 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 ಎಲುವೆ ಬಿರಿಯಾನಿ ರೆಡಿ